ಮಕ್ಕಳಿಗೆ ನಮಸ್ಕಾರ. ಕಾಲೇಜ್ ಹಿಡ್ದು ಬತ್ತಿನಾತೇನಿ ಲ್ಯಾಬ್ ಇತ್ತು ಕೆಮಿಸ್ಟ್ರಿ ಲ್ಯಾಬ್ನ ಮುಗಿಪದು ಸೀದಾ ಬತ್ತೆ ದಾಯಿ ಪನ್ನಗ ಇನಿ ಎಂಕ ಬೋಡಾಪಿನ ಅಂಚಿತ್ ನಾವು ಒಂಜಿ ವಸ್ತು ದೆತ್ತೊಂಡು ಅವು ಮಸ್ತ್ ದಿನ ತಾಸೆ ಈ ಸತಿ 2025 ಅವೇನು ಕಲ್ತದ ಆ ವಸ್ತು ದೆತ್ತೊಂಡುಪಿನ ಒಂಜಿ ಉಂದು ಬತ್ತಣ. ಸೊ ಟ್ಯಾನ್ ಆತನ ಮಸ್ತ್ ಕಾಲೇಜ್ ಪೋಪಿನ ತಂಜ ಇತ್ತೆ ಪಪ್ಪನ ಸ್ಪೆಷಲ್ ತಾಳಿ ಬಂಡ ಗೊತ್ತುಂಡ್ರಿ ಈ ರೋಲ್ ಪನ್ಪೇರು ತಾಳಿ ಬಂಡ. ಸೊ ತಾಳಿ ಬಣ್ಣದ ಜ್ಯೂಸ್ ಮಲ್ತಂದುಲ್ಲೇರ ಅವೇನು ಪರ್ದು ಮೀದು ಬಿದಾಡ್ದು ಆ ವಸ್ತು ಪತ್ತಂಪರೆ ಪೊಯ್ ಅಂಚೆ ನೀನು ಬಯ್ಯದ ಪೊರ್ತುಗು ಅಕ್ಕಗೆ ಸನ್ಮಾನ ಉಂಡು. ಅಕ್ಕಗೆ ಅಕ್ಕ ಕಾಶ ಅಕ್ಕಗೆ ಸೊ ಕಾಶ ಪಲ್ಲಿಕ್ ಏನ ಪಲ್ಲಿಕ್ ದಾಯ ಸನ್ಮಾನ ಏನಪ್ಪ ಅಂದ ಅವೆಲ್ಲ ಪನ್ಪೆ. ಸೊ ಸುರೂಕು ಎಂಕ ಬೋಡಾಪಿನ ವಸ್ತು ಏನೋ ವಸ್ತು ಒಲ್ಪದೆ ತೊಮ್ಮಿನಿ ಏತು ಪುರ್ತು ಪೂಪುನು ಪನ್ಪೆ ಇತ್ತು ಸುರೂಟು ಜ್ಯೂಸ್ ಬರ್ದು ಮೀದು ತೆಕ್ಕು. ಸೊ ತಾಳಿ ಬಣ್ಣದ ಜ್ಯೂಸು ರೆಡಿ ಆಗಿ ಬಿದಾಡೋದಿಲ್ಲ. ಸೊ ಪಿರಿಯಡ್ ಅಂಪ ಕಟ್ಟಿ ಇರ್ತೇನೆ. ಸೊ ಕೋಡ್ ಒಂದು ನಾನು ಆನ್ಲೈನ್ ಆರ್ಡರ್ ಮಾಡ್ತಿತ್ತು. ಕೋಡ್ ಆ್ಯಕ್ಚುಲಿ ಆರ್ಡರ್ ಮಾಡಿ ಸಮಯ ಅಂಗಡಿಗೆ ಹೋಗ್ತೀನಿ ಮೀಶೋ ಆರ್ಡರ್ ಮಾಡ್ತಿದ್ದೆ. ಸೊ ಆರ್ಡರ್ ವೆಲ್ಗೆ ದಾಳಿಜಿ ಚೈನ್ ಗ್ರೀನ್ ಕಲರ್ ಸ್ಟೋನ್ ಚೈನ್ ದೆನ್ ಐತೆ ಇಯರಿಂಗ್ ಇನ್ನೊಂದು ಗ್ರೀನ್ ಕಲರ್ ಡ್ರೆಸ್ ಬೈಕ್ ಮ್ಯಾಚ್ ಮಾಡ್ತಾರೆ. ಸೊ ಎಲ್ಲ ಈವೆಂಟ್ ಉಂಟು ಪಾಡ್ದಂಗಿಲ್ಲ. ಸೊ ಇನ್ನಿಕ ವ್ಲಾಗ್ ಯಾವ ಪ್ರಾಬ್ಲಮ್ ಇಂಕೆ ಗೊತ್ತು ಜಿಯಾನ. ಸೊ ನಡೆದು ಮತ್ತು ವ್ಲಾಗ್ ಉಂಟು ಅಪ್ಲೋಡ್ ಮಾಡ್ತಾರೆ. ಸಣ್ಣ ಹೋಯೋ ಚೆನ್ನಾಗಿ ಉಂಟು ಪೂರ ಅಪ್ಲೋಡ್ ಮಾಡ್ತೇನೆ. ಸೊ ಒಂದು ಚೈನ್ ಒಂದು ಕೋಡೆ ಆರ್ಡರ್ ಮಾಡಿ ಆಯ್ತು ಉಂಟು ಕ್ವಾಲಿಟಿ ಪೂರ ಎಡ್ ಉಂಟು. ದೆನ್ ವಿ ಗಾಟ್ ಸಮ್ ಬಾಕ್ಸ್ ಆ್ಯಂಡ್ ಸ್ಕ್ಯಾನ್ ಮಾಡ್ಕೊಂಡು ಆಟೋ ಕೂಡ ಏನೋ ಬರುತ್ತೆ. ಸೊ ಇದೆಲ್ಲ ಗೊತ್ತಾಗೋದು. ಸೊ ಏನೋ ವಸ್ತು ನಾನು ಎಕ್ಸೈಟೆಡ್ ಮಸ್ತ್ ಉಪಯೋಗ ಆಯಿತು ಉಪಯೋಗ ಪನ್ಪೆನಿಗಳಿಗೆ. ಸೊ ಏನಿತ್ತನಿಕಲ್ಲ ಔಟ್ಫಿಟ್ ತೂಡ್ತಾರೆ. ಸೊ ಏನಿತ್ತ ಬ್ಯಾಗ್ ಚಪ್ಪಲು ಇದಾಡುವ ಯಾನ್ ಸೈಕಲ್ ದೆತ್ತೊಂದಿನ ಆ್ಯಂಥೋನಿಡ್ ಅವು ಒಲ್ಪ ಬರ್ಪುಂಡು ಪನ್ನಗ ನಮ್ಮನ ಗರ್ಲ್ಸ್ ಕಾಲೇಜ್ ಪೋಪಿನ ರೋಡ್ದ ಆಪೋಸಿಟ್ ಸೈಡ್ ಪನ್ನಗ ಅಲ್ಪೊಂದು ಚರ್ಚ್ ಉಂಡು ಗೊತ್ತುಂಡು ಗರ್ಲ್ಸ್ ಕಾಲೇಜ್ ದಲ್ಪದ. ಸೊ ಚರ್ಚ್ದ ಆಪೋಸಿಟ್ ಪನ್ನಗ ಅಲಂಕಾರದ ಸ್ಟಾಪ್ ದಲ್ಪ. ಸೊ ಅಲ್ಪ ಯಾನ್ ಸೈಕಲ್ ದೆತ್ತೊಂಡರ ರೆಡ್ ಕಲರ್ದ ಐಕ್ ಯಾನ್ ಎನ್ನದಿತ್ತ ಹಿಡ್ದಿಲ್ಲ ಒಂಚೂರು ಜಾಸ್ತಿ ರೇಟ್ ಆಂಡ್ ಅವಲ ಉಂಡು ಫಸ್ಟ್ದ ಪನಗ ಫಸ್ಟ್ ರೇಂಜ್ದ ಮುಂದೆಟ್ಟೆ ದಾಯ್ ಪನ್ನಗ ಒಂದು ಸೈಕಲ್ ಈಸ್ ಅ ಪರಿಸರ ಸ್ನೇಹಿ ಅಂಚೆ ಇಕ್ ಬೊಕ ಇಷ್ಟ ಎಂಕ್ ವೆಹಿಕಲ್ ಬುಡೋಡ್ ಬಂದ ಆಸೆ ಇತ್ತಂಡೆ. ಸೊ ಸೈಕಲ್ ರೈಡಿಂಗ್ ಕಲ್ತದು ಸೊ ಒಡೆಗಾಣಲ ಪೋರೆಗಿತ್ತು ಐಟೇ ಪೋಪಿನಿ. ಸೊ ಇಲ್ಲಗ ಪಸಂಬತ್ತದ ಸೈಕಲ್ನ ಒಂಜಿ ರೌಂಡ್ ಪೂಜೆ ಪೂರ ಮಲ್ತದ ಲಿಂಬೆ ಪುಲಿಟ್ ಪೂರ ಅವೆತ ಒಂಜಿ ರೌಂಡ್ ಐಟ್ ಕೊನದು ಪೂರ ಆತಂಡಿತ್ತು. ಸೈಕಲ್ ಕಂತದೇ ಒಂಜಿ ತಿಂಗಳು ಜಾಸ್ತಿ ಆವಂಬತ್ತನ್ ಬಟ್ ವೀಡಿಯೋ ಅಪ್ಲೋಡ್ ಮಲ್ಪನಗ ರೇಟ್ ಆಂಡ್ ಬಟ್ ಎಂಕ್ ಸೈಕಲ್ ರೈಡಿಂಗ್ ಕಲ್ಪ ಗೊತ್ತೀನಿ ಎನ್ನ ಟ್ಯೂಷನ್ದ ಜೋಕುಲು ಕಾಂಡೆ ಟ್ಯೂಷನ್ ಅದು ಪಿದೈ ಪೋನಕ ಅಕ್ಲ ಸೈಕಲ್ಡ್ ಎಂಕ್ ಒಂಜಿ ರೆಡ್ ರೌಂಡ್ ಬುಡ್ರೆಗ್ ಕೊರಿಯರು ಬೊಕ ಅಕ್ಲನ ಇಟ್ಟು ಕಲ್ತದ ಬೊಕ ಯಾನ್ ಸೈಕಲನ್ನು ಪರ್ಚೇಸ್ ಮಲ್ತೆ. ಸೊ ಫೈನಲ್ ಏನೊಂಜಿ ಡ್ರೀಮ್ ಇತ್ತಂಡು ಅವು ಈತ್ ವರ್ಷ ಪೋದಿನಿ ಬತ್ತಂಡು. ಸೊ ಮಸ್ತ್ ಖುಷಿ ಆಂಡ್ ಸೈಕಲ್ ಇಲ್ಲಕ ನನಗ ಕಾರ್ ಕನ ತಿನ್ನಾತ ಖುಷಿ ಮಲ್ತೊಂದಿತ್ತಾರೆ ದಾಯ್ಪನಕ್ಕೆ ಬದಿತಿಲ್ಲದ ಜೋಕುಲು ಪೂರ ಬತ್ತ ಸೈಕಲನ್ನು ಪೂರ ತೂದಿತ್ತಾರೆ ಆತು ಖುಷಿ ಜೋಕ್ಲೆಗ್. ಸೊ ಎಂಕಲ ಮಸ್ತ್ ಖುಷಿ ಆ್ಯಂಡ್ ಥ್ಯಾಂಕ್ ಯು ಇನ್ನು ಬಸ್ ಸ್ಟ್ಯಾಂಡ್ ದೆತ್ತೊಂಬತ್ತೆ ಎಂಕ್ ಸೈಕಲ್ ದೆತ್ತ ನೋಡ್ಕೊಂಡು ಮಸ್ತ್ ಆಸೆ ಇತ್ತಂಡು. ಸೊ ಸೈಕಲ್ ದೆತ್ತೊಂಡ ಮಸ್ತ್ ಬೆನಿಫಿಟ್ ಉಂಡು. ಒಂಜಿ ನೇಚರ್ ಫ್ರೆಂಡ್ಲಿ ಬೊಕೊಂಜ ಒಂಜಿ ಒನ್ ಟೈಪ್ ಆಫ್ ಎಕ್ಸಸೈಸ್. ದೆನ್ ಒಂಜಿ ಏನಪ್ಪ ಅನ್ಪೇರು ಒಂಜಿ ಖರ್ಚೂರಿ ಉಂಡು. ಕೆಲವರು ಪನ್ಪೇರು ಬೊ ಐತಲ್ಲ ಖರ್ಚು ಇಪ್ಪುಂಡು ಬಂದು ತೂಕ ಬೊಕ ಎಂಕುಲೊಂಚ ಐತೊಟ್ಟುಗು ಪಂಪ್ ದೆತ್ತೊಂಡ ಗಾಳಿ ಪಾಡ್ರೆ ಪಂಪ್. ದೆನ್ ಲಾಕ್ದ ಕೀ ಕೊಡ್ತೇರಪ್ಪ ಓಂಡಮ್ಮ ಕೀ ಓ ಅಲ್ದಿತ್ತೆ ಲಾಕ್ ಪಾಡ್ರೆ ಕೀ ಕೊಡ್ತೇರೆ. ಸೊ ಬಿಲ್ ಆತಂಡಿ ಈತ. ಸೊ ಟೋಟಲ್ ಬಿಲ್ 7,300 ಸ್ವಲ್ಪ ಆತಂಡ. ಸೊ ಖುಷಿ ಆ್ಯಂಥೋನಿ ಪೋಯಿನ ಆ್ಯಂಥೋನಿಗೆ ಅವಲ್ ಗೊತ್ತಾನೆ ಚರ್ಚ್ದ ಎದುರು ನಮ್ಮನ ಅಲಂಕಾರದ ಅಲ್ಪ ತಿಕ್ಕೊಂತಿಲ್ಲ ಚರ್ಚ್ ಗರ್ಲ್ಸ್ ಕಾಲೇಜ್ ಅಲ್ಪ ಪೋಪಿನ ಅಲ್ಪದೇ ತಾನೆ ಖುಷಿ ಆಂಡ. ಸೊ ಸೈಕಲ್ದ ಫುಲ್ ವ್ಯೂ ಪಾಡುವೆ ತುದು ಒರಿಯರಿಗೆ ಒಂಜಿ ಡ್ರೀಮ್ ಇಪ್ಪುಣು ಎಂಕಲ ಒಂಜಿ ಆಸೆ ಇತ್ತಂಡ. ಸೊ ಸುರೂಟೆ ಅನ್ನು ಸ್ಕೂಟಿ ಬುಡ್ರೆ ಕಲ್ತೀನಿ ದೆನ್ ಇತ್ತೆ ಸೈಕಲ್ ರೈಡಿಂಗ್ ಕಲ್ತೀನಿ. ಸೊ ಮಾತೆಲ್ಲ ಆಸೆ ಮಲ್ಪುಡು ಮಾತೆನ್ನ ಕಲ್ಪುಡು ಮಾತೆನ್ನ ಜೀವಿಸ ಓಡ್ ಬಂದು ಕೆನ್ಪ.